ಹಾಯ್ ಗುಡ್ ಮಾರ್ನಿಂಗ್ ಹಾಯ್. ಓ ಕೋರಿದಾಗ ಜಿಪ್ಪು ಇನಿ ಅತ್ತು ಇನಿ ಗೈಸ್ ಇಂಡಕ್ಷನ್ ಬರ್ಡೇ ಗೈಸ್ ಒಂಜಿ ಫೋಟೋ ಆಡ್ಬಿಡಿಯಾ ಆಡ್ಯಾರ ಫೋಟೋ ಮಾರೆ ಫೋಟೋ ಲೈಜಿ ಸಾವ್ ಈ ಬಣ್ಣದ ಸ್ಟೇಟಸ್ ಆಡ್ಯಾರ ಈ ಕಡಪುಡಿ ಒಂಜಿ ಫೋಟೋ ಇಂಜಿ ಬರಂಜಲ ಒಂಜಿ ಫೋಟೋ ಆಡ್ಬಿಡೋಣ ಬರ್ತ್ಡೇ ವಿಷಯ ಬರ್ತ್ಡೇ ವಿಷಯ ಏದ ಬಣ್ಣ ಫಸ್ಟ್ ಟೈಮ್ ಬರ್ತ್ಡೇ ಗೆ ಆಯ್ನೆ ಬನ್ನೆ ಅಂತ ಸ್ಟೇಟಸ್ ಆಯ್ನೆ ಬನ್ನೆ ಸ್ಟೇಟಸ್ ಮಾಡ್ರ ನಮ್ಮನ್ನ ಫೋಟೋ ಐತೆ ಹ್ಯಾಪಿ ಬರ್ತ್ಡೇ ಟು ಯು ಹ್ಯಾಪಿ ಬರ್ತ್ಡೇ ಟು ಯು ಆನ್ಲೈನ್ ಕಮ್ಮಿ ಆನ್ಲೈನ್ ಇದು ಯಾವ ಸೆಕ್ಸಿ ಬಾಯ್ ನೀವು ಮಾಡೋಸ್ತೀರಾ ಎಲ್ಲೆಂದು ಮಸ್ಕುಲರ್ ಬಾಡಿ ಇಷ್ಟನಾ ತಿಂದು ಇಷ್ಟನಾ ನನಗೆ ಏನ್ಪಿರೆ ಅದನ್ನ ಈ ಮನೋಡು ಇಂದ ಜಿಮ್ ಹೋಗಿಂದ ದುಂಬುದ ದೇರ್ ಪ್ಲೇಡಿಗೆ ಉಂಟಂತ ಸೆಟ್ ಅನ್ಬುದ ಇಂಬೆ ಬರ್ತಾರೆ ಅದು ಫೋಟೋ ನಾಡೋದು ಮಲ್ಲ ಒಂದು ಬೆಸ್ಟ್ ಫ್ರೆಂಡಿಗೆ ಒಂದು ಫೋಟೋ ಇಜ್ಜಾಕ ಬೈಕ್ ಎತ್ತು ನಾವು ಅಂದಂದು ಮದುವೆ ಎತ್ತು ನಾಡ್ ಬೈನ್ ಮಾಡ್ಲ ಬರ್ತ್ಡೇ ಕೊಟ್ಟಾಂಡು ಸ್ಕ್ವಾಡಿ ಕೊಡ ಅಕ್ಷಯನ ಬರ್ತ್ಡೇ ಲೆಜೆಂಡ್ ಆಫ್ ರಿಟೈರ್ಡ್ ನೆಡೋ ನೀ ಬೊತ್ತು ಬಾಯ್. Here comes the last ball of the over, number 2. ಹಾಯ್ ಫ್ರೆಂಡ್ಸ್ ಇದು ಗಂಟೆ ನೋಡ ಕರೆಕ್ಟ್ 3 ಗಂಟೆల 47 నిమిషాలు బొడుపాండ్ అంచన ఎడ్డ రీతి చాలీలుండు నాడ మీది చెప్పునే అంచన దూర పోతే పండ హోటల్ తలపడుతూ సీదా అంచన దూర పోయిన పండ హోటల్ తలపడుతూ సీదా మ్యాచ్ తీరపోయినే కుద్వా ప్రీమియర్ ಲೀಗ್ ಮ್ಯಾಚ್ తీరపోయినే ಓಲ್ పంಡ ಬಜಕುಡ್ಲು ಗ್ರೌಂಡ್ ಇತ್ತಿನ ಮ್ಯಾಚ್ ಇತ್ತೆ ಫೈನಲ್ ಆವಂದುಂಡು ನಮ್ಮ ಒಂದು ಅರ್ಧೋರ್ದು ಸೀದಾ ಲಕ್ಕದಿಂಚಿ ಬತ್ತ ಮ್ಯಾಚ್ ಇದು ಫೈನಲ್ ಆವಂದುಂಡು ಅರ್ಧೋರ್ದು ಸೀದಾ ಬತ್ತ ಅನ್ನೆ ಫ್ರೆಂಡ್ ಸೀದಾ ಬತ್ತ ಅಂಚನೆ ಬಣ್ಣ ಗಂಟೆ ನೋಡ ಬೊಳ್ಪು ಒಂಜಿ 4:51 ಆತನ ತೋಜುಂಡು ಬಣ್ಣಗ ಐಡುದಕ್ಕ ಮೀದು ಒಣಸು ಮಾಂತದ ಕಜ್ಜಿಪಾಯ್ದು ಇತ್ತಿರ ಮಂಡ ಕೋರಿ ಕಜ್ಜಿಪಿತ್ತಂಡು ಐಡುದಕ್ಕ ಜೆತ್ತದು ಲಕ್ಕನ ಗಂಟೆ ತಗೊಂಡ ಕರೆಕ್ಟ್ 11 ಗಂಟೆ ಆತಂಡೆ ಐಡುದಕ್ಕ ಚಾಯ ಪಾರ್ನೆ ಇತ್ತೊಂಜಿ ಗಿಡ ಚೂರು ಕೆಲಸ ಉಂಡು ಐಕಿತ್ತ ಸೀದೆ ಪೋಪಣೆ ಅಂಚನೆ ಎಡ್ಡ ರೀತಿರು ದುಂಬುಂಡು ಒಣಸು ಪುರಾಂಡು ಒಣಸು ಕಜ್ಜಿಪಾಯ್ತ ಮಂಡ ಎಗಡೆ ಬಣ್ಣ ಅಂಚನೆ ಕೋರಿ ಕಜ್ಜಿಪು ಕೋರಿದ ಸಾರು ಇತ್ತಂಡು ಎಡ್ಡ ರೀತಿರು ದುಂಬು ಮುಲ್ಪೆತ್ತನ ಫುಲ್ಲು ಮರ ಫುಲ್ಲು ಕಡ್ಸೇರು ಮುಳ ಇದ ಬಿಲ್ಡಿಂಗ್ ಆಪಣ ತೋಜುಂಡು ಇದು ಕರೆಕ್ಟ್ ಗೊತ್ತುಜಿ ಫುಲ್ಲು ಕಡ್ದಿದ್ದೇರು ಊದೈದು ದೊಂಬು ಫ್ರೆಂಡ್ಸ್ ಖಾರ ಉಂಟು ಭಯಂಕರ ಖಾರ.